ಪುತ್ತೂರು ಕಂಬಳ ಮೂಲು ಈ ಜಿಲ್ಲೆಡು ಓಳ್ಳಜ್ಜಂದನ ಚಿತ್ರನೊಂಜಿ ಮಹಾಲಿಂಗೇಶ್ವರ ದೇವನ ಎದುರುಡು ರಡ್ಡು ಪೂಕರೆ ಇಪ್ಪುಣ ಕಂಡ ಇತ್ತನದಿತ್ತು ನಾವು ಪುತ್ತೂರು ಮಾತ್ರ ತುರುವಾಯಿ ನಡೆದುಕ ಕಂಬಳ ಮುಗಿನಾಡಿ ಮುಟ್ಟ ಗಂತುಡು ಅದನ್ನ ಗೇಟುಡು ಜನ ಇಪ್ಪುನ ಕಂಬಳ ಪಡ್ಡ ಪುತ್ತೂರೈಕ್ ಬೇತಂಜಿ ಕಂಬಳಗ ಇರಗ ಜಯಂತಣ್ಣ ಇಪ್ಪುಣಗ രണ്ട് ಸೈಡ್ ಟ್ಯೂಬ್ ಲೈಟ್ ಕಟ್ಟದ ಕಂಬಳ ಹೋಗಿತ್ತು ಈ ಕೋಟಿ ಜನ ಜೋಡುಕರೆ ಅಂತ ಕೋಟಿ ಜನ ಅಂತ ಹಾನಿ ಪುದಾರ್ದಿದ್ದು ತೆರೆದಿತ್ತಲ್ಲ ಅವು ನಮ್ಮ ತುಳುನಾಡು ವೀರಪುರ ಸೇರಿ ಕೋಟಿ ಜನ ಏರು ಮೆಗ್ಗೆಪಾಲೆ ಎಂಚ ಇಪ್ಪೊಡುದು ಮಲ್ಪಣೇನು ಆದರ್ಶವಾದ ಧ್ವಜೈನಿಕ ಮುಲ್ಪ ಗೆಳೆಯರ ಬಳಗ ಆತ ಸೋಕಡ ಇಪ್ಪೊಡುದು ಮಲ್ಪಣೆ ಕೋಟಿ ಜನ ಅಂತ ಪುದಾರ್ದಿ ಯಜಮಾನಿಯರ ಬತ್ತನಕ್ಳಿಗೆ ಅವು ಮುಲ್ಪ ಸ್ಪರ್ಧೆ ಪಾಲ್ಪಡೆಪ್ಪುನವೇ ಭಾರಿ ವಿಶೇಷ ಆಗ್ಲಿಗೆ ಮೂಲು ಬಹುಮಾನದ ಮುಖ್ಯ ಆತ ಮಹಾಲಿಂಗೇಶ್ವರ ದೇವರ ಪ್ರಸಾದ ತಿಕ್ಕಡ ಯಾವುದು ಮಲ್ಪಡ ರೀತಿ ಮೂಲು ಎರು ಕಟ್ಟಿರ ಆಗಲ ಭಾರಿ ಸಂತೋಷೋಡು ಬರ್ತದೆ ಎರು ಕಟ್ಟದು ಬೋಬೇರು ಕೋಟಿ ಕ್ಯಾರೆಟ್ ತಯಾರಾಗುವುದಿಲ್ಲೇ ಚೆನ್ನೈ ಕ್ಯಾರೆಟ್ ತಯಾರಾಗುವುದಿಲ್ಲೇ ಅಲೇ ಮುಡ್ತೇರಿಯೇ ವಾಯ್ಸ್ ಆಫ್ ಪುತ್ತೂರು ತೋನಿಪಿನ ಮಾತಾ ವೀಕ್ಷಕರು ನಮಸ್ಕಾರ ವೀಕ್ಷಕರೇ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೊಟ್ಟಗೂ ಕ್ಷಣಗಣನ ಆರಂಭ ಆತ ಪನೊಳ್ಳಿ ನಿಗಲು ತೋಂದಿಪ್ಪಾರು ಪೂರ ಶಾಮಿಯಾನ ಪೂರ ಪಾಡ್ತಾರೆ ಸ್ವಲ್ಪ ಕರೆ ರೆಡಿ ಆತಂಡು ನನ್ನ ಸೆನ್ಸರ್ದ ವ್ಯವಸ್ಥೆ ಒಂಜಿ ಆವಡು ಅಂಚನೆ ರೆಸ್ಟೋರೆಂಟ್ ಬೈದುಂಡು ಚರ್ಮುರದ ಅಂಗಡಿ ಬೈದುಂಡು ಮಾತಾ ಒಂಜಿ ಸ್ಟಾಲ್ನ ಬೈದುಂಡು ಅಂಚನೆ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಗೂ ದಾಯ್ತ ಪೂರ ವ್ಯವಸ್ಥೆ ಆತನ ಪಂಡ ಇನ್ನಿತ ವಿಡಿಯೋ ತೂವೊಂದು ಬರ್ಕಬಲೆ ವೀಕ್ಷಕರೇ ನಮ್ಮ ಇತ್ತೆ ಕೋಟಿ ಕರೆತ ಸೈಡುಲ್ಲ ಮಂಜೊಟ್ಟಿದ ಕೈತ್ತಲುಲ್ಲ ಒಂದೇ ಜಾಗೆಡ್ ನಮ್ಮ ಕಂಬಳದ ತೀರ್ಪುಗಾರರು ಇಪ್ಪಡು ಅಂಚನೆ ಇಂಚಿದ ಬರಿಟ್ ಸೆನ್ಸಾರ್ದ ವ್ಯವಸ್ಥೆದ ಏರ್ಪೂರ ಜವಾಬ್ದಾರಿ ಇಪ್ಪುಂಡು ಅಕ್ಲು ಮಾತ ಕುಳ್ಳು ನಂಚಿನ ವ್ಯವಸ್ಥೆಗೆ ಮುಲ್ಪ ಶಾಮೆಯನ ಫ್ಯಾನ್ ಪೂರ ಪಾಡ್ದ ಅಕ್ಲೆಗೊಂಜಿ ಎಡ್ಡೆನ್ನ ಒಂಜಿ ವ್ಯವಸ್ಥೆ ಪೂರ ಮಲ್ತು ಕೊಡ್ತೇರು ನಮ್ಮ ಇತ್ತೆ ಮುಖ್ಯ ವೇದಿಕೆದ ಎದುರುಲ್ಲ ಈ ವೇದಿಕೆಗೆ ಜಯಂತ್ರ ಈ ವೇದಿಕೆ ಪನ್ಪಿನ ಒಂಜಿ ಪುದರ್ದಿತ್ತೇರು ಭಾರಿ ಮಲ್ಲ ವೇದಿಕೆ ಭಾರಿ ಪೊರ್ಲುಡು ರೆಡಿ ಆತಂಡು ವೇದಿಕೆದ ಪಿರವಲ ಅಂಚನೆ ಬತ್ತನ ಗೆಸ್ಟ್ ನಕ್ಲೆಗ್ ಕುಲ್ಲೆರೆಲ್ಲ ಸೆಪರೇಟ್ ಆದೊಂಜಿ ವ್ಯವಸ್ಥೆ ಎಲ್ಲ ಮಲ್ದೇರು ನಮೈತೆ ಎರುಕ್ಲೇನು ಮೀಪವನ ನೀರ್ದ ತೊಟ್ಟಿದೆ ಎದುರುಡುಲ್ಲ ನೀರದ ತೊಟ್ಟಿಗೊಂಜಿ ಕೂಡ ಪೊಸತ್ತಾದು ಪೇಂಟ್ ಪೂರ ಮಲ್ತೊಂಜಿ ವ್ಯವಸ್ಥೆ ಪೂರ ಲಾಯ್ಕ ಮಲ್ದೇರು ನೀರು ನನಲ ಪಾಡೋಡಾತೆ ಎಲ್ಲ ಬೊಲ್ಪಾನಾಗ ನಿತ್ತು ಫುಲ್ ನೀರ್ದ ವ್ಯವಸ್ಥೆ ಪೂರ ಮಲ್ತು ರೆಡಿ ಮಲ್ತಿಪ್ಪೇರು ನಮೈತೆ ಎರುಕ್ಲೇನು ಗಾಡಿಡ್ದ ಜಪ್ಪುಡವನ ಅಂಚಿನ ಒಂಜಿ ದಂಡೆ ದಲ್ಪ ಉಲ್ಲ ದಂಡೆ ಮುಲ್ಪನೆ ಎರುಕ್ಲೇನು ಗಾಡಿಡ್ದು ಕನ್ನದು ಜಪ್ಪುಡವನ ಅಂಚಿನ ಒಂಜಿ ವ್ಯವಸ್ಥೆ ಮುಲ್ಪ ಬೋರ್ಡುಲ ಒಂಜಿ ಪಾಡ್ದೇರು ಅಂಚನೆ ಒಂಜಿ ಹತ್ತು ವೇದಿಕೆದ ಬಲಪುಡೆಟ್ಟು ಒಂಜಿ 3-4 ಪಾಯಿಂಟ್ ಮಲ್ದೆ ನಮೈತೆ ಕೋಟಿ ಕರೆಟ್ ಇಪ್ಪು ನಂಚಿನ ಒಂಜಿ ಗ್ಯಾಲರಿದ ಮಿತ್ತು ಕುಲ್ಲುದ ನಮ್ಮನ ಫಿನಿಶಿಂಗ್ ಪಾಯಿಂಟ್ ಪಂಡ ಮಂಜೊಟ್ಟಿದಲ್ಪ ಒಂಜಿ ಕೋಟಿ ಕರೆತ್ ಅಲ್ಪ ಈ ಒಂಜಿ ಗ್ಯಾಲರಿ ವ್ಯವಸ್ಥೆ ಎಲ್ಲ ರೆಡಿ ಆತಂಡು ಭಾರಿ ಶೋಕುದ ಒಂಜಿ ಗ್ಯಾಲರಿ ಪನ್ನೊಲಿ ಮಿತ್ತು ಕುಲ್ಲೊಂದು ಎರುಕ್ಲು ಬಲಿಪು ನಂಚಿನ ಒಂಜಿ ಪೊರ್ಲುನು ಭಾರಿ ಶೋಕುಡು ನಿಗ್ಲಿನ ಕನ್ನಡ ಒಂಜಿ ತೂಪು ನಂಚಿನ ಒಂಜಿ ವ್ಯವಸ್ಥೆನ ಕಂಬಳ ಕಮಿಟಿದಾಗ್ಲು ಮಲ್ದೇರು ಅಂಚನೆ ಇತ್ತೆ ನಿಗ್ಲು ತೂಂದುಲಾರು ಕನಪಲಾಯ್ದ ನಿಶಾನೆಯನ್ನು ರೆಡಿ ಮಲ್ತಂದ್ರೆ ಆಜರೆ ಕೋಲುದ ಒಂಜಿ ನಿಶಾನೆ ಮುಲ್ಪ ಕಟ್ಟದು ರೆಡಿ ಮಲ್ತೇರು ನಾನು ಕರೆತ್ತಲ್ಪ ಕಂಬಗ ಕಟ್ಟುನ ಒಂಜಿ ಕೆಲಸ ಒಂಜಿ ಮಾತ್ರ ಬಾಕಿ ಪುನಃ ಅಂಚನೆ ಪಿರೋಡು 7:30 ಕೋಲುದಲ್ಲ ನಿಶಾನೆಯನ್ನು ರೆಡಿ ಮಲ್ತವ್ಲೇರು ನಿಕ್ಲು ತೋಲಿ ನಂಬರ್ ಪೂರ ಪಾಡ್ದು ಸುಣ್ಣಡು ಮಾರ್ಕಿಂಗ್ ಮಲ್ತೇರು ಒಂದು ಪೂರ ಸ್ಟಾಲ್ದ ಒಂಜಿ ಮಾರ್ಕಿಂಗ್ ಅಂಚನೆ ಪಿರೋಡು ಬೊಕ ಆಮೆಟ್ ಪೂರ ಎರುಕ್ಲೆನ ಟೆಂಟ್ಗಳ ಒಂಜಿ ಮಾರ್ಕಿಂಗ್ದ ವ್ಯವಸ್ಥೆ ಬಹಳ ಅಚ್ಚುಕಟ್ಟಾದ ಒಂಜಿ ವ್ಯವಸ್ಥೆ ಮಲ್ದೇರು ವೀಕ್ಷಕರೇ ನಮ್ಮೊಟ್ಟಿಗಿತ್ತೆ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟದ ಉಪಾಧ್ಯಕ್ಷರಾಯಿನ ಸುದರ್ಶನ್ ಕಂಪೆಂಬೇರುಳ್ಳೇರು ಬಲಾರಡ ಪಾತೆರ್ಕ ನಮಸ್ಕಾರ ಸುದರ್ಶನ್ ಕಂಪನಿ ನಮಸ್ಕಾರ ಪನ್ಲೆ ಪುತ್ತೂರು ಕಂಬಳದ ಒಂದು ಇತಿಹಾಸ ಏಪ ಸ್ಟಾರ್ಟ್ ಅಂಡ್ ಏರ್ ಮಲ್ತೀರು ಸ್ಟಾರ್ಟ್ ಮಲ್ತೀರು ಐತ ಬಗ್ಗೆ ಪನ್ಪುನಂಡ ಪುತ್ತೂರು ಕಂಬಳ ಮೂಲು ಇಡೀ ಜಿಲ್ಲೆಡು ಓಳ್ಳಜ್ಜಂದನ ಚಿತ್ರನೊಂಜಿ ಮಹಾಲಿಂಗೇಶ್ವರ ದೇವನ ಎದುರುಡು ರಡ್ಡು ಪೂಕರೆ ಇಪ್ಪುಣ ಕಂಡ ಇತ್ತನದಿತ್ತು ನಾವು ಪುತ್ತೂರು ಮಾತ್ರ ಐಕ್ ನನೊಂಜಿ ಓಳ್ಳಜ್ಜಿ ಅಂಚಾದಿಪ್ಪನ രണ്ട് പൂക്കാರದ ಕಂಡು ಅನಾದಿ ಕಾಲದಿಂದ ಕಂಬಳ ನಡೆಸೋದಿತ್ತು ಕ್ರಮೇಣ ಈ ಜಾತ್ರೆ ದೇವಸ್ಥಾನದ ಎದುರು ಜಾತ್ರೆ ಆಪಣ ಹಿಡಿದ್ರೆ ಈ ಕಂಡ ಪೂರ ನಿನ್ನ ಲೆವೆಲ್ ಮಲ್ತೇರು ಒಂಜಿ ಕಾಲಡಿದ್ದು ಪೂರ ಡಿಕ್ಲರೇಷನ್ ಭೂಮಸೂದೆ ಕಾನೂನು ಬೇತಗಳಿಗೆ ಭೂಮಿ ಬೋದಿತ್ತು ಅವಾಗ ಪುತ್ತೂರು ಕೋಚನ್ ರೈಕ್ಲಂದು ತಹಸೀಲ್ದಾರ್ ಇತ್ತೇರು ಆರು ಮಾತ್ರ ನಿನ್ನ ಸರ್ಕಾರದ ವತಿ ಹಿಡಿದು ನಿನ್ನ ಬುಡುಪಾದ ಅಕ್ಲಿ ಬೋರ್ಡಿನ ವ್ಯವಸ್ಥೆ ಮತ್ತು ದೇವಸ್ಥಾನಕ್ಕೆ ಕಂಡಗೆ ಒರಿಪಾದ ಕೊರ್ನಾರು ಕೋಚನ್ ರೈಕ್ಲು ಆರೇನು ಪ್ರತಿ ವರಿಯೆಲ್ಲ ದೇವಸ್ಥಾನ ಬರ್ಪಣಕ್ಲ ಆರೆಲ್ಲ ಒಂಜಿ ನೆನಪು ಮಾಡ್ಕೊಡಪ್ಪಣ ಅಂಚನೆ ಈ ಉತ್ತನ ಕಂಬಳನು ಸನ್ಮಾನ್ಯ ಜಯಂತ್ ರೈಕ್ಲು ಇನ್ನು ಯಾರು ನಮ್ಮೊಟ್ಟಿಗೆ ಇಜ್ಜೇರು ಆರು ಒಂಜಿ ಯೋಚನೆ ಮಲ್ತೇರು ಪುತ್ತೂರು ಕಂಬಳ ಮಲ್ತೇನೆ ದಾನೆ ಅಂದು ಆರನೊಟ್ಟಿಗೆ ಮಠದ ಬೆಟ್ಟು ದಾರುವರಿ ಸೇರೊಂದು ಎಡ್ಡೆ ತೀರ್ಪುಗಾರಿ ದಿವಾಕರ್ ರೈಕ್ಲು ಆರ್ಲ ಇನ್ನು ಇಜ್ಜೇರು
ಅಕ್ಲ ಮಾತ ಸೇರಿದ ಒಂಜಿ ತಂಡ ಕಟ್ಟದು ಮುಳು ಪುತ್ತೂರು ಕಂಬಳ ಆವಡುದು ಆ ಕಾಲದ ಇನಿ ಮುಟ್ಟಲ್ಲ ಎಂಕಲ್ಲ ಈ ಕಂಬಳದ ಕೆಲಸ ಕಾರ್ಯಡು ಪ್ರತಿ ವರಿಯೆಲ್ಲ ತನ್ನ ತಾನು ತೊಡಗಿಸಿ ಒಂದು ಉಳ್ಳ ಮಸ್ತ್ ಜನ ಸೇರಿದು ಇನಿ ಈ ಕಂಬಳ ಆವಡ್ದಾಂಡ ಎಲಿಕ ಜಯರಾಜ್ ಜೈನರು ಆರ್ಲೈನ್ ಇಜ್ಜೇರು ಇನಿ ಶ್ರೀಪತಿ ಯಾರಿಗೇರು ಆರ್ಲೈಜೇರು ಲೂಯಿಸ್ ಇಜ್ಜೇರು ಡಾಲ್ಪಿರೇಗೋ ಇಜ್ಜೇರು ಅತ್ತಾಜೆ ಸುಂದರೇಶ್ ಇಜ್ಜೇರು MD ಪ್ರಭುಕ್ಲಿಜ್ಜೇರು ಮಸ್ತ್ ಜನ ಇತ್ತನಕ್ಲೆ ಇನ್ನು ಕರೀದು ಹೋಯ್ತು ದಯವಿಟ್ಟು 31 ವರ್ಷ ಅಂಡ ಅಕ್ಲು ಶುರು ಮಲ್ಪನಕ್ಲೆಗೆ 15 ವರ್ಷ ಪ್ರಾಯ ಆದಿತ್ತು ಕಚ್ಚಾದಿಪ್ಪನಾಗ ಇಡೀ ಕಂಬಳ ಜಯಂತರ ಇಕ್ಕಲ್ನ ನೇತ್ರ ತೊಡೆದು ಆನಿ ಎಂಕಲ ಪೂರ ಜವಣೆ ರೀತಿನಕ್ಲೆ ಇನಿ ಎಂಕಲೆಗಳ ಸಾಧಾರಣ 14 ವರ್ಷ ಪ್ರಯಾಣದಿತ್ತಲ್ಲ ಈ ಕೋಟಿ ಜನ ಜೋಡುಕಾರೆ ಅಂತ ಕೋಟಿ ಜನ ಅಂತ ಆನಿ ಪುದಾರ್ದಿದ್ದು ತೆರೆದಿತ್ತಲ್ಲ ಅವು ನಮ್ಮ ತುಳುನಾಡು ವೀರಪುರುಷರು ಕೋಟಿ ಜನ ಮೆಗ್ಗೆಪಾಲೆ ಎಂಚ ಇಪ್ಪೊಡುದು ಮಲ್ಪಣೇನು ಆದರ್ಶವಾದ ಧ್ವಜೈನಿಕ ಮುಲ್ಪ ಗೆಳೆಯರ ಬಳಗ ಆತ ಶೋಕಡ ಇಪ್ಪೊಡುದು ಮಲ್ಪಣೆ ಕೋಟಿ ಜನ ಎಂದು ಪುದಾರ್ದಿಯರು ಆ ಪ್ರಕಾರ ಇನಿ ಮುಟ್ಟಲ್ಲ ಕಂಬಳ ಶೋಕಡ ನಡೆಸೋದುಂಡು ಇನಿ ಈ ಕಂಬಳದ ಕರೆತ್ತ ಬೊಕ ನೆಕ್ಕ ಪೂರ ಟೆಂಟ್ ಪಡ್ಪವನ ಜವಾಬ್ದಾರಿ ಎಂಕ್ ಕೊಡ್ತೇರು ನಾನು ಶೋಕಡ ನಿಭಾಯಿಸೋದು ಪುತ್ತೂರು ದ ಕಂಬಳಗೆ ಸೇರುನಾಥ ಜನ ಜಿಲ್ಲೆದ ಕಂಬಳ ಸೇರುಜಿ ಶಿಸ್ತುಬದ್ಧವಾದ ಕ್ರಮಬದ್ಧವಾದ ಮಾತ ಇರುತ್ತೆ ಯಜಮಾನಿಯರ ಬತ್ತನಕ್ಳಿಗೆ ಅವು ಮುಲ್ಪ ಸ್ಪರ್ಧೆ ಪಾಲ್ಪಡೆಪ್ಪುನವೇ ಭಾರಿ ವಿಶೇಷ ಆಗ್ಲಿಗೆ ಮುಳು ಬಹುಮಾನದ ಮುಖ್ಯತ ಮಹಾಲಿಂಗೇಶ್ವರ ದೇವರ ಪ್ರಸಾದ ತಿಕ್ಕಡ ಯಾವುದು ಮಲ್ಪಡ ರೀತಿ ಮುಳು ಎರುಕಟ್ಟಿರ ಅಗ್ಲ ಭಾರಿ ಸಂತೋಷಗಳು ಬರ್ತದೆ ಎರುಕಟ್ಟದು ಬೋಬೇರು ಕತೆ ತಂದೆ ವಿಶೇಷವಾದ ಈ ಸರ್ತಿ ಮಾತ ಪೊರ್ಲುದ ಕರೆ ಈ ಕರೆ ಖಾಲಿ ಕರೆನೇ ಅದು ಬಿಡಿಯಾರ ಮುಲ್ಪ ಮರಿಯಲಡು ಜಾಸ್ತಿ ಮುಲ್ಪ ಕುದಿ ಬಡ್ಡ ಎರ್ಲೇನು ಟ್ರಯಲ್ ಅದು ಗಿಡ ಪೂಜೆರು ಅಂಚಾದ ಇಪ್ಪನ ಕುದಿಕ್ಕೆ ಎರುನು ಕರೆನು ಸೆಟ್ ಮಲ್ಪಡ್ದಲ್ಲ ಅಗ್ಲ ಎರು ಬೆಳಿಪೇರ ಒಂದು ಅತೀ ಉದ್ದವಾಯಿನ ಕರೆ 185 ಕೋಲು ಉದ್ದದ ಕರೆ ಅದು ಈ ಬುಕ್ಕ ನಾನೈತೆ ಎಂಕಲ ಬಯ್ಯಾಣಗ 5 ಅಜರೆ ಕೊಳ್ದ 7 ಕೊಳ್ದ ನಿಸಾನಿ ಕಟ್ಟುನು ಇದನ್ನೆಲ್ಲ ಜವಾಬ್ದಾರಿ ಎಂಕಲ ಉಂಟು ಎಂಕಲವೇ ಒಂಜಿ ತಂಡ ಉಂಡು ಬುಕ್ಕ ಗಂತ ನಿರ್ವಹಣೆ ಜಿಲ್ಲೆಡು ಕಂಬಳಡ್ಲ ಕಂಬಳ ಶುರುವಾಯಿ ನಡೆದುಕ ಕಂಬಳ ಮುಗಿನಾಡಿ ಮುಟ್ಟ ಗಂತಡು ಅದನ್ನ ಗೇಟ್ಡು ಜನ ಇಪ್ಪನ ಕಂಬಳ ಪಡ್ಡ ಪುತ್ತೂರೈಕೆ ಬೇತಂಜಿಜ್ಜಿ ಸ್ವಯಂ ಸೇವಕರ ಆತು ಉಮೇದಿನ ಕೆಲಸ ಮಲ್ಪಿರು ಬುಕ್ಕ ಎಲ್ಲಿಯ ಸಣ್ಣ ಪುಟ್ಟ ಎಲ್ಲೆಲ್ಲಿಯ ವಿಷಯ ಎಲ್ಲ ನಡಪುಡು ಕಂಬಳಡು ಐಕೆ ಕಂಬಳದ್ದೇ ಪುದಾರು ಏಟು ದಾಳಮಲ್ಲ ಸಂಗತಿಜಿ ಮೂಲ ವ್ಯವಸ್ಥಿತವಾದ ಅಂಗಡಿ ಮಾಳಿಗೆ ಮಲ್ಪನಕ್ಲೆ ಮಾತೆಗಳ ಬೋಡೈನ ವಿಶಾಲವಾಯಿನ ಜಾಗೆ ಉಂಡು ಎರುಕಟ್ಟನಕ್ಲೆಗಳ ಬೋಡೈನ ಜಾಗೆ ಉಂಡು ಅವತ್ತದೇ ಮಸ್ತ್ ನಮ್ಮ ನಿಖಲ ಮಾಧ್ಯಮದ ಮುಖಾಂತರ ವಾಯ್ಸ್ ಆಫ್ ಪುತ್ತೂರು ಮಾಧ್ಯಮದ ಮುಖಾಂತರ ಮಸ್ತ್ ಎರ್ಲ ಯಜಮಾನಿಯರನ್ನ ಎರು ಗಿಡಪ್ಪನ ಅಕಲ್ನ ಕಷ್ಟ ಸುಖನ ಮಾತ್ರ ನಿಖಲ ಇಡೀ ಊರಿಗೂ ಪರಿಚಯ ಮಂತರ ಐತೆ ನಿಖಲ್ನ ನಿನ್ನ ತೂಪನೇಟಿ ಯಾಲ್ನ ವರಿ ಆದುಲ್ಲ ಎಂದು ಮಾಡಬೇಕು ಸಂತೋಷ ಪಡ್ಬೆ ಅವೇ ರೀತಿ ಪುತ್ತೂರದ ಕಂಬಳ ಈ ಸರ್ತಿ ನಿಖಲ ವಾಹಿನಿದ ಮುಖಾಂತರ ಯಾರು ಕೇಳೋಣ ಪ್ರತಿ ವರಿಯೆಲ್ಲ ಬರ್ತದೆ ಕಂಬಳ ತೂಲೆ ಅವೇ ರೀತಿ ಯೂಟ್ಯೂಬ್ ಚಾನಲ್ ತೂಲೆ ಬೇತೆ ಚಾನಲ್ ಬರ್ಪುಣದಿನ ಪೂರ ತೂಲೆ ಕಂಬಳದ ಅಭಿಮಾನಿಗಳು ಜಾಸ್ತಿ ಆಳೆ ಪುತ್ತೂರದ ಕಂಬಳಕ್ಕೆ ದಿಕ್ಕಲ ಮಾತೆ ಇರಲಿಲ್ಲ ಆ ಮಹಾಲಿಂಗೇಶ್ವರನ ಆಶೀರ್ವಾದ ಇಪ್ಪಡು ಮಾತೆ ಇರಲೇ ಯಜಮಾನಿಯರೆಲ್ಲ ಬರಡು ತೀರ್ಪುಗಾರರು ಬರಡು ಮಾತೆಲ್ಲ ಬರಡು ದಿಕ್ಕಲ ವಾಯಿನ ಮುಖಾಂತರ ದಿಕ್ಕಲೆಗಳ ಎಡ್ಡೆ ಆಡ್ಕೊಂಡು ದಿನ ಪಾತಿರುತ್ತಾರೆ ರಡ್ಡೆ ಕ್ವಶನ್ ಇತ್ತೆ ದುಂಬು ಕಂಬಳ ಅನಗ ಈತೊಂದು ಆಧುನಿಕತೆ ಇತ್ತುಂಡ ಫಸ್ಟ್ ಸ್ಟಾರ್ಟ್ ಅನಗ ಈತೊಂದು ಆಧುನಿಕತೆ ಏಪ ಬತ್ತನ ಪುತ್ತೂರು ಕಂಬಳಗ ಇರಗ ಜಯಂತಣ್ಣ ಇಪ್ಪನಾಗ 2 ಸೈಡ್ ಟ್ಯೂಬ್ ಲೈಟ್ ಕಟ್ಟದ ಕಂಬಳ ಹೋದಿತ್ತು 5 ಬುಕ್ಕ ಅವನಲ್ಲೂ ಬೆಳಕ್ಕೆ ರಾತ್ರಿ ಬಗ್ಗೆಯಲ್ಲಿ 5 ಮುತ್ತಪ್ಪರ ಐಕಲ್ ಬರ್ತದೆ ಕಂಬಳಡಿ ಎಂಕಲ ಕಂಬಳೋಡು ಬಾಲ್ಬಡಿ ಹೊಡೆದು ಬರ್ತದೆ ವರ್ಷ ದಾದಾಲ ಒಂಜಿ ಹೊಸತನ ಬೋರ್ಡು ಕಂಬಳಗ ಬಂದಾಗ ಎರುತ ಸಂಖ್ಯೆ ಜಾಸ್ತಿ ಹೊಡೆದು ಬಡ್ಡದು ಪ್ರತಿ ಬತ್ತನ ಇರಲಿಲ್ಲ 50 ಕಿಲ ಕುಡುಗೊರ್ಪಣದ ಒಂಜಿ ಯೋಜನೆ ಬರ್ತದೆ ಆ ವರ್ಷ ದಾಖಲೆದ 244 ಜತೆಯರು ಪುತ್ತೂರಿಗೆ ಸೇರಿದ್ದಾರೆ ಐದು ಅವು ಈ ಸರ್ತಿ ಆ ದಾಖಲೆ ಮೂಡಬಿದ್ದಿರದ ಕಂಬಳಡು 240 ಆಜಿ ಜತೆ ಇರಲು ಬತ್ತ ಅವು ಒಂಜಿ 4 ಜತೆ ಜಾಸ್ತಿ ಬತ್ತಂಡು ಅವು ನಮ್ಮವೇ ಕಂಬಳ ಅವು ಅವಳ ಕೋಟಿ ಜನ ಕಂಬಳ ಅಂಜಾದಿ ಪುಣಗ ಮುತ್ತಪ್ಪನ ಐಕಲ್ಲ ಮಲ್ಲ ಕೊಡುಗೆ ಮಲ್ತೇರು ಆ ಬರ್ತಡು ಅಂಡ ಮುಲ್ಪ ಬೆನ್ಪುಣಕ್ಲ ಐತ ಚಂದ್ರಶೇಖರನ ನೇತೃತ್ವದ ಕಂಬಳ ನಡಪಡು ಶೋಕಡ ಯಾರನೊಟ್ಟಿಗೆ ಮಾತು ಆತು ಜವಣೆರುಳ್ಳೇರು ಬೇತೆ ಸಮಿತಿಯುಳ್ಳ ನೆಟ್ಟು ಮಸ್ತ್ ಜನ ಉಪಾಧ್ಯಕ್ಷರುಳ್ಳೇರು ಕಾರ್ಯದರ್ಶಿ ಉಳ್ಳೇರು ಸಂಚಾಲಕರುಳ್ಳೇರು ವಿನಯ್ ಕುಮಾರ್ ಸೊರಕೆ ಗೌರವ ಅಧ್ಯಕ್ಷರಾದುಳ್ಳೇರು ಅಶೋಕ್ ಕುಮಾರ್ ರೈಕಲಿತ MLA ಉಳ್ಳೇರು ಆರ್ಲಾಯಿಗಳೊಟ್ಟಿಗೆ ಸಂಚಾಲಕರಾದುಳ್ಳೇರು ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿ ಉಳ್ಳೇರು ಬೊಕ್ಕ ಪಂಜಿಗುಡ್ಡೆ ವೀಶ್ವರ ಭಟ್ರ ಖಜಾಂಜಿ ಆದುಳ್ಳೇರು ಅವತ್ತು ದುಗಳ ವಸಂತ್ ಕುಮಾರ್ ರೈಕಲ್
ಸಂಚಾಲಕರೇ ಅದುಳ್ಳೇರು ಅಂಚ ಮಲ್ಲ ತಂಡನೇ ಉಂಡು ನೆಟ್ಟು ಅಂಚದ ಇಪ್ಪುನಗ ಪುತ್ತೂರು ಕಂಬಳ ನಡಪಾಯರ ಸುಲಭ ಏತ್ ಜತೆ ಎರುಲು ಸೇರ್ನ ಒಂಜಿ ನಿರೀಕ್ಷೆ ಉಂಡು ಈ ಸರ್ತಿ ನಮ್ಮ ಪುತ್ತೂರು ಆಸುಬಾಸಡು ಎರ್ಲಿಜ್ಜ ಅಂದು ಪುತ್ತೂರು ಆ ಕೈತಲ ಇತ್ತಿನ ಬೆಳ್ಳಿಪಾಡಿ ಕೈಪ ಕೆಸವ ಬಂಡರ್ಲೇಡ ಮಾತ್ರ ಇರಲಿ ಪುಣೆ ಅಂಜನೆ ಮುಲ್ಪ ಇಂಜಿ ಪಾಲ್ತ ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗೇರೇನ ಅಂಜನೆ ಮುಲ್ಪದ ಎಂಗಲ ಒಂಜಿ ಸಾಯಿಬೇರಡ ಇರಲಿಲ್ಲ ಅವತ್ತಂದೆ ಬಂಬಿಲ ಬಂಡ ಸೌಂಡೂರ್ದ ಕೈತಲು ಕೃಷ್ಣಪ್ಪ ಗೌಡ್ರ ಉಂಡು ಚೇತನ್ ಗೌಡ್ರ ಉಂಡು ಅಂಜ ಒಂಜಿ ಕಂಜಿಲ ಮಾತ್ರ ಕೆಲವು ಉಳ್ಳ ಐತೆ ನಮ್ಮ ಈ ಬಿಟ್ಟು ಬಂಡ ಬೆದ್ದಳದ ಗಂಡ ಉಂಡು ಪುರಸರಗಟ್ಟೆದ ಗಂಡ ಉಂಡು ಶಾಂತಿಗೋಡು ಕೂಡ ಮುಲ್ಪ ನಾರಪ್ಪ ಬಂಗೇರದ ಪಂಡಿತ ಎರಡು ಆರ್ಡೆಲ್ಲ ಇರಲಿಲ್ಲ ಈ ರೀತಿ ಮುಲ್ಪ ಎರಲು ಕಮ್ಮಿ ಇತ್ತು ಹೇಳಿದವರ ದೂರದೇ ಎರಲು ಬತ್ತ ಹೇಳಿದವರ ಈಡೆಗೆ ಸಂಖ್ಯೆ ಒಂತೆ ಕಮ್ಮಿ ಅವು ಅಲ್ಲ ಒಂಜಿ 200 ಗಡಿ ದಾಟುಂಡು ಈ ಸರ್ತಿ ಪುತ್ತೂರು ವೀಕ್ಷಕರು ಈತು ಪೊರ್ತು ನಮ್ಮ ಚಾನೆಲ್ ಪುತ್ತೂರು ಕಂಬಳದ ಸಿದ್ಧತೆ ಎಂಚ ಆತಂಡು ಪುತ್ತೂರು ಕಂಬಳದ ಇತಿಹಾಸದಾದ ನೆತ್ತ ಬಗ್ಗೆ ಮಾತ ತೋಂದು ಬರ್ತಾರೆ ಪುತ್ತೂರು ಕಂಬಳಗ ಬಾರಿ ಭರ್ಜರಿ ಆದ ಸಿದ್ಧತೆ ಆವೊಂದುಂಡು ಇತ್ತೆ ನಮ್ಮ ಗಂತದಲ್ಪ ಗಂತಡ್ಲ ಮಾತ ಸಿದ್ಧತೆ ರೆಡಿ ಆತನು ಕೆಲವು ಲೈಟಿಂಗ್ಸ್ದ ವ್ಯವಸ್ಥೆ ಅಂಚನೆ ಕೋಟಿಕರೆ ಚೆನ್ನೈಕರೆ ಪನ್ಪಿನ ಒಂಜಿ ಬೋರ್ಡುಲ ಪಾಡ್ದೇರ ಅಂಚನೆ ಪೂತ ಮಾಲೆಪುರ ಪಾಡ್ದು ಬಾರಿ ಡೆಕೋರೇಷನ್ಲ ಮಲ್ದೇರು ಅಂಚನೆ ನನ್ನ ರಾತ್ರಿ ಕರೆಕೊಂಜಿ ನೀರೊಂಜಿ ಪಾಡನ ಒಂಜಿ ವ್ಯವಸ್ಥೆ ಬಾಕಿ ಉಂಡು ಅಂಚನೆ ಎಂಡ್ ಟು ಎಂಡ್ ರಡ್ಡು ಕಡೆಟ್ಲ ಶಾಮ್ಯಾನದ ವ್ಯವಸ್ಥೆ ಮಾತ ಆತಂಡು ನನ್ನ ಚೇರದ ವ್ಯವಸ್ಥೆ ಒಂತೆ ಬಾಕಿ ಉಂಡು ಅವು ಪೂರ ಎಲ್ಲೆ ಕಾಂಡೆ ಆನಗ ಮಾತ ರೆಡಿ ಆಪುಂಡು ಕಂಬಳದ ಈ ಒಂಜಿ ಕರೆತ್ತ ವ್ಯವಸ್ಥೆ ಬಾರಿ ಪೊರ್ಲುದ ಶೋಕುದ ಒಂಜಿ ಕರೆ ಎಲ್ಲೆ ಬೊಲ್ಪು ಆನಗ ಕಂಪ್ಲೀಟ್ ಆದ ರೆಡಿ ಆದಿಪ್ಪುಂಡು ಎಲ್ಲೆ ಬೊಲ್ಪುಗು 10:35 ಈ ಪುತ್ತೂರ್ದ ಪೊರ್ಲುದ ಕಂಬಳ ಪ್ರಾರಂಭ ಆರ ಉಂಡು ಅಂಚನೆ ಈ ಪುತ್ತೂರು ಕಂಬಳದ ಇಂಟ್ರೆಸ್ಟಿಂಗ್ ಅಪ್ಡೇಟ್ಸ್ ಪೂರ ನಮ್ಮ ಚಾನೆಲ್ಡ್ ಎಲ್ಲೊಂಜಿ ನಮ್ಮ ಕೊರ್ಪ ನಿಕ್ಲೆಗ್ ಅಂಚನೆ ನಮ್ಮ ಚಾನೆಲ್ಗೆ ನಿಕ್ಲು ಫಾಲೋ ಮಲ್ತೊಂದಿಪ್ಪಲೆ ಎಂಗ್ಲನ ಚಾನೆಲ್ಗೆ ನಿಕ್ಲೊಂಜಿ ಪ್ರೋತ್ಸಾಹ ಕೊರು ಇನ್ನಿತ್ತ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡು ಪಂಡ ನೆಕ್ಕೊಂಜಿ ಲೈಕ್ ಮಲ್ತು ಇನ್ನ ಫ್ರೆಂಡ್ಸ್ಲೆಗ್ ಪೂರ ಶೇರ್ ಮಲ್ತು ನಮ್ಮ ಚಾನೆಲ್ಗೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಧನ್ಯವಾದ.